ಹಾಯ್ ಇದು ಮದಿಮಾಲೆ ಸೇರ್ಕೊಂಡೇರಪ್ಪ ಎಂದು ಪೋಪುನೇನೆ ಒಂಜಿ ಕಂಟೆಂಟ್ ಇರ್ತಾರ ವಿಡಿಯೋ ಅಂತೀರ ದಾದಾ ಇಂದೆ ಯಾನು ರಿಪ್ಪೆ ಜೋನೇರ ಫುಲ್ ಬೇಲೆ ಅವನದು ಡಿನ್ನರ್ದ ವ್ಯವಸ್ಥೆ ಹಾಯ್ ಪರೇರ್ ಕರೆದ್ರೆ ಏತ್ ಬೇರ್ ಒಂಜಿ ಲೀಟ್ರ ಪೇರ್ ಕೊಂಡ್ರೋಡಿಗೆ ಲೆಟ್ಸ್ ಗೋ mbal kalenge nda kalenge akune karinchi kulondu benpuna toji erla kulondu papa benondilleranda benpuna palle inde video bantadalle pera indu nekka pura jappunu mare endete bachirenu mude indu madimana dodama oh mbera oh edappa yane baave ರಂಜಿತಾ ಗೌಡ ಇಂದು ಮದಿಮಾಲೆ ಪುಗ್ಗೆ ಹೊಡತನಾರ ಎಂಬಿಯರು ಮೇರೆ ಡ್ಯಾನ್ಸ್ ಅಂತನಾರ ಇಂದು ಮಲ್ಲ ಮಾಮಿ ಮದ್ಮೇನ ಮದಿಮಾಲ ಹೊರತಾಂಡೆ ನನ್ನಂಜಿ ಮದಿಮಾಲ ನೆಂಕ್ಲ ಅಜ್ಜಿ ಸಿಸ್ಟರ್ ಓ ಡಾಕ್ಟರ್ ಹತ್ತದೆ ಸಿಸ್ಟರ್ ಇಂದು ಭವ್ಯಶ್ರೀ ಸೈಲೆಂಟ್ ಪಿರೋಡು ಮಾತ್ರ ವೈಲೆಂಟ್ ಏ ಮದಿಮ್ಯಾನ ಸಂಗಡಿ ರ್ಯಾಶ್ ದಾಲ್ 10 ರೂಪಾಯಿದ ಪುಗ್ಗೆ ಬರ್ತನೆ ಹೊನ್ನಾಲು ಒಂಜಿ ಪುಗ್ಗೆಗೆ 10 ರೂಪಾಯಿಗೆ 100 ರೂಪಾಯಿದ ಯಾನೆ ಬಡತೀನಿ ಎನ್ನಂಜಿ ರಡ್ಡು ಕುಂಟುಂಡು ಅರ್ಧ ಬಾರ ವರ್ಷಂದಿಲ್ಲೇರು ಇಲ್ಲೇ ಲಾವಣ್ಯ ಬೇರೆ ರಕ್ಷಾ ರಕ್ಷಾ ಇಂಚೆನನ್ಪ ಪಟ್ಟಂಗಾಡು ಇಂಚೆನೆ ಇಲ್ಲದಲ್ಲ ಕೊಲೊಂದು ಒಂಜಿ ಬೆನ್ ಪೂಜಾಡು ಪೂರಕ್ಕಡೆ ತೀರ್ಕೊಂಡಾರ ಪರ ಪೋಲಿ ಅದು ಮಾಮಿಡಿಯಲ್ಲಿ ಪೋಲೆ ಯಾ ನೀರ ಪನೋಡು ನೆನ್ನೆ ಇದಿತ್ತೆ ಪೋಪಾರ ಅಂತ ಎಂಕು ದಸ್ಸಿನ ಅವನು ಪ್ಯಾಲ್ ಕಾಸ್ಕೋರು ಮಲ್ಲ ಯೂಟ್ಯೂಬ್ ಹತ್ತು ಎಲ್ಲಿಯ ಯೂಟ್ಯೂಬು ಇರುದ ಉಲಾಯವರ ಪಿದೆಯರ ಪೇರ ಕಣ್ಣೆಯರ ಪೋಪರ ಎಂಕ ಬಚ್ಚುನು ಪೋಲಿ ಮಾಮಿ ಅಲ್ಪಲ್ನಿ ಮಾಮಿರ ಪೋಲಿ ಪೇಂಟಿಗೆ ಓಪನ ಭಾರಿ ಖುಷಿ ಬೇರೆ ಡ್ಯಾನ್ಸ್ ಅನ್ಪಿರದು ಇರ್ಲಿಜ್ಜಿ ಪಾತಿರಿ ಲಾವಣ್ಯ ಪ್ರಥಮವಾದ ಒರೆಸೊಂದಿಲ್ಲರು ಒಂಜಿ ಅನುಭವ ಅಲ್ಲಿ ಅದು ಪೋಯಿನಿ ಪ್ರಪ್ರಥಮವಾದ ಒರೆಸೊಂದಿಲ್ಲಾರು ಕೋಟೆ ಪೈನಾಡಿಗೆ ಪೋಲಿ ಮಾಮಿ ಇಂದ ಪೇರಿಗೆ ಓಪನ ಜನ ಒಳ್ಳೆಯರು ಮೂರು ಇತ್ತೆ ಹೊಸ ಜನ ಒಂಜಿ ತುಪ್ಪವೇ ಬೇಲೆ ಒಂದುಂಡು ದಾದ ಮಂತು ಒಳ್ಳೆಯರಿಗೆ ದಾಲ ಬೇಲೆಜ್ಜಿ ಇಂದು ಅಣ್ಣನ ಮನ್ಪುಗ ಪೊಟ್ಲಾಸು ಬೇಲೆ ಅಶ್ವಿನಿ ಸೈಲೆಂಟ್ ಆಗಲಿ ಇತ್ತ ಜೋರು ಇಂಚುನ ಬೊಬ್ಬೆ ಮಾರೆಂಬಲ್ನ ಪಾತ್ರ ಇತ್ತಲ್ಲ ಇತ್ತ ಸೈಲೆಂಟ್ ವೀಡಿಯೋ ಕನಕ ಸೈಲೆಂಟ್ ಬತ್ತಿರತ್ತ ನಮ್ಮ ಯೂಟ್ಯೂಬರ್ ರಂಜಿತಾ ಅಂದೇ ಆತೇನಾ ಮುಳ್ಳು ಪಂಚತಿಗೆ ಒಂದುಂಡು ಅಂಚ ಈರೆ ಪೇರ್ಗೆ ಪೋಪು ಜರ ಪಕ್ಕಡಂಜಿ ವೀಡಿಯೋಗೋಸ್ಕರ ಪೋಪು ನಿಂದು ಇರು ಪೋಲೆ ಅತ್ತೆ ಪೋಲಿ ಪೇರು ಪೇರಿಗೆ ಪೋಲಿ ಎಂಕ್ಲ ಮೂಲ ಚೂರು ಬೇಲೆ ಉಂಟು ಎಂಕ್ಲಿಗೆ ಕೋರಿ ಪ್ರಸಾದ್ ಮಂಟು ಈ ರೀತಿ ಲಕ್ಕನಿ ಅದೇ ಪೋಲೆ ಮಾಮಿ ಇಂದೇ ಪೇರಿಗೆ ಪೋಪೇರಿಗೆ ರಂಜಿತಾ ರೆಡ್ ಲೀಟರ್ ಆಯ್ತು 1 ಲೀಟರ್
ಚಿಕ್ಕಿ ಚಿಕ್ಕಿ ಬಾಬಿ ಎಲ್ಲೇರೆ ಗೊಬ್ಬಂದಿಲ್ಲೇರೆ ಅರಗುಂಜಿ ರಡ್ಡೆ ಸಪೋರ್ಟ್ ಅಶ್ವಿನಿ ತಗೊಂದಿಲ್ಲೇರೆ ದಾಯ ಗೊತ್ತಿದ್ದು ಅಯ್ಯೋ ತಿಳಿಪುನೇನೆ ರಮ್ಯ ಒಂಜಿ ರೆಡ್ಡೆ ಪಾತೇರ ಒಂದು ರಂಜಿತನ ಮದ್ಮೆ ಆಂಡಿ ನನ್ನನ ಒಂಜಿ ಅಂದ್ ನನ್ನ ಇನಿ ಅತ್ತಿಗೆ ಬತ್ತೇರಿ ಇನಿ ಗಮ್ಮತ್ತುಂಡು ಬೊಕ ಈರು ಬೋಪುನೇಪ ಬೇಗ ಈರು ಬೇಗ ಪೋಯ್ತಿರ್ಲಿ ಅಶ್ವಿನಿ ಮಾತ್ರ ಒಂಜಿಂಗೋಲು ಉಂಟು ನೆಂದೆ ಬರ್ತದಾಳು ಅಲ್ಪಕ್ಕೆ ಪಡ್ತಲೆ ಬೀಳ್ತಲೆ ಸಡನ್ ರಂಜಿತ್ ಎತ್ತೆ ಪೇರು ಕಣ್ಣೇರಪಿದಲ್ಲಿ ಅದ್ಭುತದಲ್ಲಿ ಹೊಸ ಅದ್ಭುತ ರಂಜಿತ್ ನೋಡೊಂದಿರು ಪೇರು ಕಣ್ಣೇರಪ್ಪ ಒಂದಿಲ್ಲಿರು ರಪ್ಪ ಬಲಂದು ಮಾಮಿಲೆ ತುಣಿಲು ಇಂದೇ ಚಪ್ಪಲಿಂದೆ ಮೂಲು ಚಪ್ಪಲಿಂದೆ ಚಪ್ಪಲ್ ಮೂಲು പേര് കനല ಬೇರೆ ಕೊಂಡೇರಪ್ಪ ಪೋಪುನೇನೆ ಒಂಜಿ ಕಂಟೆಂಟ್ ಇರ್ತದೆ ವೀಡಿಯೋ ಅಂತೀರ ಅವೆಲ್ಲತೆ ಏಸತ ಅನ್ಪುಣಿ ಒಕ್ಕಡನೆ ಕಲಂಗಾಕಿರಂಡಿ ಒಂದು ಒಂಜಿ ಕವರ್ ಕೊಂದಲೆ ಪಂಡೇರ ಕವರ್ ಇದ್ದಡೊಂದಿಲ್ಲೇರು ಮೆಲ್ಲ ಜಾಗ್ರತೆ ಫಾಸ್ಟ್ ಪೋಪರತೆ ಒಂದು ಅಯ್ಯೋ ಗಾಡಿ ಬುಡ್ನಾಗನೆ ಗೊತ್ತಾಪ್ನು ಏತೊಂಜಿ ಅನುಭವ ತಂದು ಗೊತ್ತನತ್ತೆ ರೋಡು ನಾನು ಅರ್ಧ ಕಿಲೋಮೀಟರ್ ನಮ್ಮ ರಾಕಿ ಬಾಯ್ ಬೈದೇರ್ ರಾಕಿ ಬಾಯ್ ರಾಕಿ ಬಾಯ್ ಅನುಭವ ಅಶ್ವಿನಿಯವರಿಂದ ಪುಗ್ಗೆಯುರಿಪುವ ಸ್ಪರ್ಧೆ ಪುಗ್ಗೆ ಉರಿತಂದಿಲ್ಲಿರು ಅಶ್ವಿನಿ ಬೇರೆ ಹೊಸ ಅನುಭವ ಕಲ್ಪವನಿಗೆ ಮಗಳು ಮಲ ಇಂಕ್ಲೆ ಕಲ್ಪವನಿಗೆ ಪುಗ್ಗೆ ಉರಿಪಾರ ಯಾವ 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 ಪುಟವು ಕೆಬಿ ಕೀಂದು ಬುಕ್ಕ ರಂಜನ ಕೋಟೆ ಕೆಬ್ಬಿ ಬಂದಾದ ಹೋತುಂಡು ಅಂಚೆ ಎನ್ನ ಕೆಬಿಲೆತ್ತೆ ಬಂದಾಪನ ಅಂದಾಜು ಉಂಡು ಇವತ್ತು ಮಲ್ಲಾಡು ಪುಟ್ಟಿದ್ದು ಯಾವ ಅದು ಬೇರೆ ಕಣದ ಬತ್ತೇರೆ ರಂಜು ಸೇಪತ್ ಬರ್ತಾರದೆ ಪರೆ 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 ಬೂರ್ದಿ ಜರದೆ ಬೂರ್ದಿ ಜರಿಗೆ ಜಾರ್ನೆ ಮಾತ್ರ ಎಂಕ್ಲ ಮೂಜ್ ಜನ ಎತ್ತಿನ ಪುಗ್ಗೆ ಇರ್ತಂದು ಯಾನೆ ಇಂಬಲು ಯಾನೆತ್ತಿನ ಮೂಜ್ ಜನ ಜನ ತುಲೆ ಪುಗ್ಗೆ ಇರ್ತೀರ ಜನ ಸಾಗರ ತಿಂಡಿ ಇಂಬಲೆ ಮಸ್ತ್ ಪುಗ್ಗೆ ಇಪ್ಪಳೆ ಎಡ್ಡೆ ಅನುಭವ ಆದಾರು ಓ ಮದಿಮಲೆ ಪುಗ್ಗೆ ಇರ್ಪಿರುಂಡು ಬಲೆ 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 ಒಕ್ಕಡೆ ಈರಾಳು ಗುಲ್ಲುಲಿ ಪುಗ್ಗೆ ಇರ್ಪಿರ ಮದಿಮಲ್ ಬೈದೇರ್ ರೆಡ್ ಪುಗ್ಗೆ ರಾಕಿ ಬಾಯ್ ಬೈದೇರ್ ಡೆಕೋರೇಷನ್ ಪೂರ ಬೇರ್ನ ಉಸ್ತುವಾರಿ ಇತ್ತ ಬರ್ತದೆ ರಾಕಿನ ಪೂರ ಉಸ್ತುವಾರಿಗೆ ಡೆಕೋರೇಷನ್ ಅಕ್ಕ ತುಕ ಪುಗ್ಗೆ ಇರ್ಪಿರ ಬರ್ತಾರೆ ಏತೊರಿತಾರೆ ಪುಗ್ಗೆ ಕೋಟೆ ಸುಮಾರು ಇರ್ತಿದ್ದೀರಿ ಬಗ್ಗೆ ಇಲ್ಲಿ ದಾಳ ಹತ್ತಿದ್ದೀರಿ ಇತ್ತಲ್ಲಿ ಎತ್ತಿನ ಬರ್ತೀರಿ ಆಣಿಕೆ ಶುರು ಮನ್ಪೇರಿ ಯಾರೇ ಪುಗ್ಗೆ ಇರ್ತೀರ ಲೆಟ್ಸ್ ಗೋ ಅಂದಂದು ಕಲಂಗಾಕುನೀರಿ ಇತ್ತೆ ಪೇರು ಕಣ್ಣು ಇರಬಹುದು ಬೇರೆ ಫಸ್ಟ್ ಪ್ರಪ್ರಥಮ ಬಾರಿಗೆ ಪುಗ್ಗೆ ಇರಿಪುನು ಪ್ರಪ್ರಥಮ ಬಾರಿಗೆ ಒಂಜಿ ಪುಗ್ಗೆಲೆಜ್ಜಿಂದ ಎಕ್ಕಡಿಂಚಿ ಕುಡಿತೊಂದಿಲ್ಲೇರೆ ಗಾಲಿ ಬೋಬುಜಿ ನೆತ್ತಲೆ ಗಾಲಿ ಬೋಬುಜಿ ಗಾದೆ ಗೊತ್ತುಜ ಕಲ್ಪವಾಡ ಪುಗ್ಗೇರ್ ಪೇರ ನಂಬಲು ಉರಿಪ್ಪುನೆ ಪಂಡಂಬಲು ದಾದಾ ಇಂದೆ ಯಾನು ಉರಿಪ್ಪೆ ಇಂದೆ ಒಂಜಿ ಕೊರಲೆ ಪುಗ್ಗೇರ್ ಪೇರ ಆರೆಗೆ ಕಲ್ಪ ಒಂದಿಲ್ಲ ರಂಜುಗು ಒಂಜಿ ಪುಗ್ಗೇರ್ ಪೇರ ಕೊರಲಿ ಇಂದೆ ಇಂಚಾಂದೆ
Bukit Perak kalau ngelir. ತುಲೆ ಉಳಿತು ತುಪ್ಪ ತುಲೆ ಬಲೆ ಇರೇಂಜಿನ ಡೆಕೋರೇಷನಾ ಇರ್ನ ಡೆಕೋರೇಷನಾ ಪುಡಪ್ಪುಂಡು ಇರ್ನ ಡೆಕೋರೇಷನ್ ಮಲ್ಲಿ ಫುಲ್ ಇರ್ನವಿನ 5 ರೂಪಾಯಿದ ಬಗ್ಗೆ ತಂದು ರಕ್ಷಣಾ 10 ರೂಪಾಯಿದ ಬಗ್ಗೆ ಮನದಲ್ಲಿ ಪ್ರಥಮ ಬಾರಿಗೆ ಒಂದು ಬಗ್ಗೆ ಊದಿದ ಮದಿಮಾಲ್ ತುಳಸಿ ಹಾಗೂ ರಮ್ಯಾ ಅತ್ತ ಇಂಚಿನಪ್ಪ ಪನ್ ಪೇರು ತುಳಸಿ ಯಾನೆ ರಮ್ಯಾ ಬೇರೆ ಒಂಜಿ ಬಗ್ಗೆ ಇರ್ತದೆ ಸಾಧನೆ ಮಂತದೇರು ತುಳಸಿ ಯಾನೆ 6 ರೂಪಾಯಿ ಅಲ್ಲಿ ಕುಲೊಂದಿತ್ತೇರಿ ಯಾನ ಅಕ್ಕ ಅಂದಿತ್ತೆ ದಾದಾ ಒಂಜಿ ಬಗ್ಗೆ ಉಡ್ತೇರಿಗೆ ಒವ್ವಕ್ಕೆ ಉಡ್ತಿನ ಬಗ್ಗೆ ಬಲ್ಲೆಗೆ ಏ ರಂಜು ಉಡ್ತಿನ ಬಗ್ಗೆ ಆರಿಗೆ ಬಾರಿ ಖುಷಿ ಒಂದಿಲ್ಲ ಯಾರು ಒಂಜಿ ಬಗ್ಗೆ ಬರುತ್ತೆ ಸಾಧನೆಯಲ್ಲಿ ವಸ್ತು ರಂಜಿತಾ ಗೌಡ ವಿಡಿಯೋಗ್ರಾಫರ್ನಾಗ್ಲೂ ಬೇರೆ ಸುಮಾರು ರಾಂಡ ಎಂಕೆ ಇಜ್ಜೇನು ಮುಳ್ಳು ವಿಡಿಯೋ ಯಾನೆ ಬೇಲೆ ಮಣ್ಪೊಡು ಯಾನ್ ಬೇಲೆಲ್ಲ ಮಣ್ಪೊಡು ಪುಗ್ಗೆನ ಉರಿಪೊಡು ಎನ್ನ ಎಂಕ ಮಸ್ತ್ ಬೀಜಿರ್ಲ ಪುಂಡು ಯಾನ್ ಫುಲ್ ಬೆಂತನೇನೆ ಮುಳ್ಳು ರಂಜು ಕೊಡೆ ಬೀಳ್ತೇರೆ ದಾಯಿಂದ ಗೊತ್ತು ಜಿ ರಂಜು ರಂಜು ಕೊಡೆ ಬೀಳ್ತಾರೆ ದಾಯಿ ಕೋಡೆ ಜಲ ಕೋಡೆ ಜಲ ಸಾಗರನೇ ಹರಿತೀನಿ ಬೇರೆ ಯಾನ್ ಬಲ್ತಜ್ಜಿ ಬಲ್ತಿನ ಯಾರೇ ಎಂಕ ಬಾರಿ ಬೇಜಾರ್ಲ ಆತಜ್ಜಿ ಎಂಕ್ಲೆಗೆ ಮೂಲ ಪುಗ್ಗೆ ಪುಗ್ಗೆ ಸುಮಾರು ಉರಿತಿದ್ದು ಬೊಡಿಂಡು ಆಂಡ ಬೆರಿಟ್ಟೆನ್ನ ಸುಮಾರು ಕೊಡೋದು ಎನ್ನ ಮೆಕ್ಕೈ ಪುರ ಬೇನೆ ಒಂದು ಬೆರಿಕ್ಕ ಪುರ ತಾಕು ಸುಮಾರು ಫುಲ್ ಪುಗ್ಗೆ ಬೆರಿಟ್ಟೆ ಹತ್ತು ಪುಗ್ಗೆ ಬೇರ್ತುಲಗೆ ಪಿರೋಡ್ದ ಮೆಲ್ಲ ಬಾತಿರ್ನೆ ಬೆರಿಟ್ಟ ಕೈಟ್ಟ ಇಟ್ಟೊಂದು ಎಣ್ಣೆ ಎಕ್ಕಡ ನಿಂಚಿ വീഡിയോ കാണാൻ സൈലന്റ് പേര് എന്താ അമ്പലത്തില ബോ ഓ ബോ ഉരിപ്പു मेरन जी तो तेली पेर बब्बू ಸಾಧನೆಯಲ್ಲಿ ಹೊಸ ಸಾಧನೆ ರಮ್ಯಾ ಅಂಬೇರು ಆಂಡ್ ಅವಿತ ಚೂರೋಡ್ ತಿಪ್ಪುನಡ ಬೇರೆ ಎಕ್ಕಡೆ ಬರ್ತದೆ ಪೇರು ಕಾಣದು ಈತ್ ನೆಟ್ಟ ಒಂಜಿ ಸರಿಟ್ಟು ಬಗ್ಗೆ ಇರ್ತದೆ ಒಂಜಿ ಬಗ್ಗೆ ಇರ್ತದೆ ಯಾನ ಬಗ್ಗೆ ಇರುತ್ತೆ ಯಾವ ಬಗ್ಗೆ ಇರ್ತೇನೆ ಒಂಜಿರ್ತೀನಿ ಪುಗ್ಗೇರ್ಪುನ ಸ್ಪರ್ಧೆ ಮಂತದಲ್ಲ ಪುಗ್ಗೆ ಇರ್ತದೆ ಪ್ರಥಮ ಬಹುಮಾನದಾಗಲಿಗೆ ಪುಗ್ಗೆ ಅವಾರ್ಡ್ ಕೊರ್ಪಿನ ಅಂದಾಜಿಡ್ಲೇರೆ ನಮ್ಮ ಮದಿಮಾಲ ಇತ್ತೇನೆ ಸ್ಪಾನ್ಸರ್ ಮಂತಿದ್ದಾರೆ ಲೆಟ್ಸ್ ಗೋ ಪಾಯ್ ನಮ್ಮ ಸಿಂಗಲ್ ಎಂತ ತಿಕ್ಕೋಣ ಪ್ರೈಸ್ ಎಂಚನ ಕೊಡ್ಪಾರ ಕಾಸ ಪ್ರೈಸ ಕಂಡನೇ ಪೂರ ಬಂದ್ಬಿಡು ಈರೊಂದು ಯಾರಾಗ ಅರಂಜಿ ಪಾಪ ಜನತೆ ಅಂಚ ಪನ್ನೋಡ ಕಂಡನೆ ನೀರು ಕೊರ್ಪಾರ ಕಂಡನೆ ಕೊರ ಅವ್ವ ಕಂಡನೆ ಕೊರ್ಪುಜಿ ಕಂಡನೆ ಕೊರ್ಪೇರಿಗೆ ಐಕಂಡ ಕಂಡನೆ ಕೊರ್ಪಾರ ಅಂದ್ರೆ ಕಂಡನೆ ಕೊರ್ಪುಜಿಯರಿಗೆ